ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಮೂಜಿ 24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 21-11 ಮಧುಬನ. ಸೇವೆದ ಜೊತೆ ದೇಹಡು ಇತ್ತೊಂದು ವಿದೇಹಿ ಸ್ಥಿತಿದ ಅನುಭವನು ಹೆಚ್ಚ ಮಲ್ಪಲೆ. ಇನಿ ಬಾಪ್ತಾದ ತನ್ನ 4 ಕಡೆತ ಜೋಕ್ಲಿನ ತೂದು ಹರ್ಷಿತ ಒಂದುಳ್ಳಿ ಹೃದಯ ಪಂಡ ಬಾಬಾ ತೆರಿದಿರು ಎನ್ನ ಒಂಜೊಂಜಿ ಬಾಲೆ ಭಲೆ ಲಾಸ್ಟ್ ಪುರುಷಾರ್ಥಿ ಆದಿತ್ತುಂಡಲ ಸಹ ವಿಶ್ವರು ಶ್ರೇಷ್ಠಾತಿ ಶ್ರೇಷ್ಠ ಭಾಗ್ಯವಂತ ಆದುಲ್ಲೇರು. ದೇಪಂಡ ಭಾಗ್ಯ ವಿಧಾತ ಬಾಬನ ತೆರೆದು ಗುರುತು ಮಲ್ತದು ಭಾಗ್ಯ ವಿಧಾತನ ಡೈರೆಕ್ಟ್ ಜೋಕ್ಲಾದ ಬಿಡ್ತೇರು. ಇಂಚಿನ ಭಾಗ್ಯ ಇಡೀ ಕಲ್ಪಡು ಒವ್ವೆ ಆತ್ಮಗುಲ ಇಜ್ಜಿ ಉಪ್ಪೆರೆ ಸಾಧ್ಯಲ ಇಜ್ಜಿ ಜೊತೆ ಜೊತೆ ಇಡೀ ವಿಶ್ವಡು ಮಾತಿರ್ದಲ ಸಂಪತ್ತಿವಂತ ಅಂಚನೆ ಧನವಂತ ಬೇತೆ ಏರ್ಲ ಸಹ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಭಲೆ ಎತಾಂಡಲ ಪದಮಪತಿಯ ವಡ್ ಅಂಡ ನಿಕುಲು ಜೋಕುಲ್ನ ಖಜಾನೆದೊಟ್ಟಿಗೆ ಒವ್ವೇ ಹೋಲಿಕೆಯನ್ನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ದೇಪಂಡ ಜೋಕುಲ್ನ ಪ್ರತಿಯೊಂದು ಹೆಜ್ಜೆಡು ಪದಮದ ಸಂಪಾದನೆ ಉಂಡು. ಇಡೀ ದಿನೊಟ್ಟು ಪ್ರತಿ ದಿನ ಭಲೆ ಒಂಜಿ 2 ಹೆಜ್ಜೆಲ ಸಹ ಬಾಬನ ನೆನಪುಡು ಉಪ್ಪರು ಅತ್ತಂಡ ಹೆಜ್ಜೆನು ದೆತೊನುವರು. ದೇಪಂಡ ಪ್ರತಿಯೊಂಜಿ ಹೆಜ್ಜೆಡು ಪದಮ ಪಂದು ಮಿತ್ತು ಇಡೀ ದಿನೊಟ್ಟು ಏತ್ ಪದಮುಲು ಜಮಾಂಡ್ ಎರಾಂಡಲ ಇಂಚಿನಕುಲು ಉಳ್ಳೆರ ಏರು ಒಂಜಿ ದಿನೊಟ್ಟು ಪದಮದ ಸಂಪಾದನೆ ಮಲ್ಪುನಕುಲು ಆಯ್ನಿಡ್ದವರ ಬಾಪ್ತಾದ ಪನ್ಪೆರು ಒಂಜಿ ವೇಳೆ ಭಾಗ್ಯವಂತೇರನ್ನು ತೂವೋಡು ಪಂದಿತ್ತಂಡ ಅತ್ತಂಡ ಪ್ರಪಂಚಡು ಮಾತೆದ್ದಲ ಶ್ರೀಮಂತ ಆತ್ಮನು ತೂವೋಡು ಪಂದಿತ್ತಂಡ ಬಾಬನ ಜೋಕ್ಲೆನ್ ತೂಲೆ. ನಿಕುಲು ಜೋಕುಲ್ನ ಕೈತಲು ಕೇವಲ ಒಂಜಿ ಸ್ಥೂಲ ಕಾಸದ ಖಜಾನೆ ಅತ್ತು ಅಕುಲಂತೂ ಕೇವಲ ಕಾಸರ್ದು ಶ್ರೀಮಂತ ಆದುಲ್ಲೇರು. ಅಂಚೆನೆ ನಿಕುಲು ಜೋಕುಲು ಏತ್ ಖಜಾನೆರ್ದು ಸಂಪನ್ನ ಆದುಲ್ಲರು. ಖಜಾನೆದ ಲೀಸ್ಟ್ ದೆತೊನೊಂದುಲ್ಲರತ್ತೆ. ಈ ಸ್ಥೂಲ ಕಾಸಂತೂ ಒವ್ವೇ ಮಲ್ಲ ಪಾತೆರತ್ತು ಅಂಡ ನಿಕಲ್ನ ಕೈತಲು ವಾ ಜ್ಞಾನದ ಖಜಾನೆ, ಶಕ್ತಿದ ಖಜಾನೆ, ಸರ್ವ ಗುಣಕುಲ ಖಜಾನೆ, ಕುಶಿತ ಖಜಾನೆ ಅಂಚನೆ ಮಾತೆರಿಗ್ಲ ಸುಖ ಶಾಂತಿದ ಮಾರ್ಗವನ್ನು ಪನ್ಪುನೆರ್ದವರ ವಾ ಆಶೀರ್ವಾದದ ಖಜಾನೆ ತಿಕ್ಕುನು. ಈ ಅವಿನಾಶಿ ಖಜಾನೆಲು ಪರಮಾತ್ಮ ಜೋಕುಲ್ನ ಹೊರತು ಬೇತೆ ಏರ್ನ ಕೈತಲ್ಲ ಅವಿನಾಶಿಯಾದಿಜ್ಜಿ. ಐದವರ ಬಾಪ್ತಾದ ಗಿಂಚಿನ ಖಜಾನೆದ ಮಾಲೀಕ ಜೋಕುಲ್ನ ಮಿತ್ತು ಏತ್ ಆತ್ಮಿಕ ಹೆಮ್ಮೆ ಉಂಡು. ಬಾಪ್ತಾದ ಸದಾ ಜೋಕ್ಲೇನು ಈ ರೀತಿ ಸಂಪನ್ನ ಆದುದು ಇಂದುವೆ ಗೀತೆಯನ್ನು ಪನ್ಪೇರು. ವಾಹು ಜೋಕುಲೆ ನಿಕ್ಲೆಗ್ಲ ಸಹ ತಮ್ಮ ಮಿತ್ತು ಈತ್ ಪ್ರೀತಿದ ಹೆಮ್ಮೆ ಪಂಡ ನಶೆ ಉಂಡತ್ತೆ. ಕೈರ್ದು ತಾಟಿನ ಬೊಟ್ಟೊಲಿ ಮಾತೆಲ್ಲ ತಾಟಿ ಬೊಟ್ಟೇರು. 2 ಕೈಕಲ ದ್ಯಾಗ್ ಕಷ್ಟ ಕೊರ್ಪಾರು. ಒಂಜಿ ಕೈರ್ದು ತಾಟಿ ಬೊಟ್ಟುಲೆ ಒಂಜಿ ಕೈರ್ದು ತಾಟಿ ಬೊಟ್ಟು ನಾವು ಬರ್ಪುಂಡತ್ತೆ. ಬ್ರಾಹ್ಮಣರ್ನ ಮಾತಲ ಭಿನ್ನವಾದುಂಡು. ಬ್ರಾಹ್ಮಣರ್ನ ಶಾಂತಿ ಪ್ರಿಯ ಆದುಲ್ಲೇರು. ಆಯ್ನಿಡ್ದವರ ತಾಟಿಲ ಸಹ ಶಾಂತಿದ ತಾಟಿಯಾದು ಸರಿಯಾದುಂಡು. ಅಂಚಂದು ನಶೆ ಅಂತೂ ಮಾತೆರೆಗ್ಲ ಸದಾ ಉಂಡು. ದುಂಬುಲ ಉಪ್ಪುಂಡು ನಿಶ್ಚಿತವಾದುಂಡು. ಬಾಪ್ತಾದ ಸಮಯದ ಪರಿವರ್ತನೆದ ಗತಿನ್ ತೂದು ಜೋಕುಲ್ನ ಪುರುಷಾರ್ಥದ ವೇಗುನು ಸಹ ತೂಂದುಲ್ಲೇರು. ಬಾಪ್ತಾದ ಪ್ರತಿಯೊಂದು ಬಾಲ್ಯದ ಜೀವನೋಡು ಜೀವನ ಮುಕ್ತ ಸ್ಥಿತಿಟ್ ಸದಾ ತುಯ್ಯರೆ ಇಷ್ಟ ಮಲ್ಪೇರು. ಇದು ನಿಕಲ ಮಾತೆರ್ನಲ ಚಾಲೆಂಜ್ ಆದುಂಡು. ಬಾಬಾರ್ದ ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿನು ಬತ್ತದು ದೆತೊಂಡ್ಲೆ ಅನ್ನ ನಿಕಲೆಗಂತೂ ಮುಕ್ತಿ ಅಂಚೆನೆ ಜೀವನ್ ಮುಕ್ತಿದ ಆಸ್ತಿ ತಿಕ್ಕಿದು ಬಿಡ್ತುನತ್ತೆ. ಅತ್ತು ತಿಕ್ಕಿಜೆ ತಿಗಿದುಂಡು ಸತ್ಯಗೊಟ್ಟು ಅತ್ತಂಡ ಮುಕ್ತಿಧಾಮಡು ಮುಕ್ತಿದ ಅತ್ತಂಡ ಜೀವನ್ ಮುಕ್ತಿದ ಅನುಭವನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿ ಅನುಭವ ಇತ್ತೆ ಸಂಗಮೈಗೊಟ್ಟೆ ಮಲ್ಪಡು. ಜೀವನೋಡು ಇತ್ತೊಂದು ಸಮಯ ಸೂಕ್ಷ್ಮ ಅವನಿತ್ತು ಲೆಕ್ಕನೆ ಪರಿಸ್ಥಿತಿಲು ಸಮಸ್ಯೆಲು ವಾಯುಮಂಡಲ ಡಬಲ್ ದೂಷಿತ ಆದು ತಿಂಡಲ ಸಹ ಮೊಕಲು ಮಾತ ಪ್ರಭಾವಲೆರ್ದು ಮುಕ್ತ ಜೀವನೋಡು ಇತ್ತೊಂದು ಈ ಮಾತ ಭಿನ್ನ ಭಿನ್ನ ಬಂಧನೋಡ್ದು ಮುಕ್ತ ಒಂಜಿ ಸೂಕ್ಷ್ಮ ಬಂಧನಲ ಉಪ್ಪಂದೆಪ್ಪಡು ಇಂಚಿನ ಜೀವನ ಮುಕ್ತ ಆದುಲ್ಲರ ಅತ್ತು ಅಂತ್ಯೊಡು ಅಪರ ಇತ್ತೆ ಅಪರ ಅತ್ತು ಅಂತ್ಯೊಡು ಅಪರ ಏರು ತೆರಿವರು ಅಂತ್ಯೊಡು ಆಪುನ ಬದಲಾದ ಇತ್ತೆ ಆವಡು ಅತ್ತಂಡ ಆವೊಂದುಲ್ಲರು ಅತ್ತಂಡ ಆತರು ಆವಡೆ ಆಪುಂಡು ಆಕುಲು ಕೈದೆರ್ಪುಲೆ ಮಾತೆಲ್ಲ ಕೈದೆರ್ತೇರು. ರಡ್ಡೆಟ್ಲ ಮಿಕ್ಸ್ ಕೈದೆರ್ತೊಂದುಲ್ಲೇರು ಚತುರ ಆದುಲ್ಲರು. ಭಲೆ ಚತುರತೆಯನ್ನು ಮಲ್ಪಲೆ ಅಂಡ ಬಾಪ್ತಾದ ಇತ್ತೆರ್ದೆ ಸ್ಪಷ್ಟವಾದ ಪಣೊಂದುಲ್ಲೇರು. ಅಟೆನ್ಷನ್ ಪ್ಲೀಸ್. ಬಾಬಾ ಪ್ರತಿಯೊಂಜಿ ಬ್ರಾಹ್ಮಣ ಬಾಲೆನ್ಲ ಸಹ ಬಂಧನ ಮುಕ್ತ ಜೀವನ್ ಮುಕ್ತ ಮಲ್ಪೊಡು. ಭಲೆ ಒವ್ವೇ ವಿಧಿರ್ದು ಅಂಡ ಅವಶ್ಯವಾದ ಮಲ್ಪೊಡು ತಿರಿದರತ್ತೆ ವಾ ವಿಧಿಕಳುಂಡು ಪಂಡು ಈತ್ ಚತುರರಂತೂ ಆದುಲ್ಲರತ್ತೆ. ಅಂಚಾಂದು ನಿಕುಲು ಅವಡೆ ಆಪುಂಡು ಇಷ್ಟ ಮಲ್ಪಲೆ ಮಲ್ಪಂದೆಪ್ಪುಲೆ ಅಂಡ ಅವಡೆ ಆಪುಂಡು. 5 ಬೊಕ್ಕ ಎಂಚಿನ ಮಲ್ಪರು ಇತ್ತೆರ್ದೆ ಅಪ್ಪ
ಎಂದು ಪಂಡೇರು. ನಿಖಲ್ನ ಮೋನೆಡು ಅತನ ನಿಖಲ್ನ ಬಾಯಿಡು ಗುಲಾಬ್ ಜಾಮುನು ಮಾತೆರ್ನ ಮೋನೆಡ್ಲ ಅತನ ಬಾಯಿಡು ಗುಲಾಬ್ ಜಾಮುನು ಬತ್ತು ಬಿಡ್ತುಂಡು ಅತ್ತೆ ಅಂಡ ಇಂದು ಗುಲಾಬ್ ಜಾಮುನ್ ಆದುಂಡು ಇತ್ತೇನೆ ಬಂಧನ ಮುಕ್ತ ಆವರೆಗಾದು ಅಂಚನೆ ಪೊಕ್ಕಡೆಜ್ಜಿಂಡ ಗುಲಾಬ್ ಜಾಮುನ್ ತಿಂದು ಬಿಡೊಚ್ಚಿ ಪೇಡ್ದ ಶೋಭೆ ಮಸ್ತ್ ಎಡ್ಡೆ ಅದುಂಡು ಮಾಲೆದಲಕ ಆದುಪ್ಪುಂಡು ಮುಲ್ಪೊರ್ದು ಬತ್ತದು ತೀಯರಡ ಮಾಲೆದಲಕ ಆದುಪ್ಪುಂಡು ಈ ಕುರ್ಚಿದಕಲ್ನ ಮಾಲೆ ತಯಾರಾದು ಬಿಡ್ತುಂಡು ಎಡ್ಡೆ ಅದುಂಡು ಕಾರಣ ಆ ಕಾರಣ ಎಂಚ ಇತ್ತೆ ಕುರ್ಚಿನ ದೆತೊಂದರ ಇಂದುವೆ ರೀತಿ ಏಪ ಬಾಪ್ತಾದ ಫೈನಲ್ ಸಮಯ ಪ್ರಮಾಣ ಸಿಟಿ ಹಾಕುವೆರು ಜೀವನ್ ಮುಕ್ತಿದ ಕುರ್ಚಿದ ಮಿತ್ತು ಕುಲ್ಲೊಂದು ಬುಡ್ಲೆ ಬಂದು ಅಪಗ ಸಹ ಕುಲ್ದರ ಅತ್ತು ಕೇವಲ ಇತ್ತೆ ಕುರ್ಚಿದ ಮಿತ್ತು ಕುಳ್ಳೊಂದರ ಇಂಚತ್ತು ಭೂಮಿದ ಮಿತ್ತು ಕುಳ್ಳೊಂದು ಪುನಾಕಲು ಕುರ್ಚಿನ ದೆತೊಂದಿಜೀರು ಸುರುಕುನಿಕಲು ಭೂಮಿದ ಮಿತ್ತು ಕುಳ್ಳು ನಾವು ಇಂದು ತಪಸ್ಸದ ಚಿಹ್ನೆಯಾದುಂಡು ಆರೋಗ್ಯವಂತರನ ಚಿಹ್ನೆಯಾದುಂಡು ಆರೋಗ್ಯ ಉಂಡು ತಪಸ್ಸದ ಮೂಲಕ ಖಜಾನೆದ ಐಶ್ವರ್ಯ ಉಂಡು ಐದವರ ಒಲ್ಪ ಆರೋಗ್ಯ ಉಂಡು ಐಶ್ವರ್ಯ ಉಂಡು ಅಲ್ಪ ಖುಷಿ ಅಂತೂ ಇತ್ತುದೇ ಉಪ್ಪುಂಡು ಎಡ್ಡೆ ಅದುಂಡು ಆರೋಗ್ಯವಂತರು ಐಶ್ವರ್ಯವಂತರಾದುಲ್ಲೆರು ಐದವರ ಬಾಪ್ತಾದ ಇನಿ ತೂವೊಂದುಲ್ಲೆರು ಜೋಕುಲ ಮೂಜಿ ಪ್ರಕಾರದ ಸ್ಥಿತಿಲುಂಡು ಒಂಜಾದುಂಡು ಪುರುಷಾರ್ಥಿ ಹಿಂದೆಟ್ಟು ಪುರುಷಾರ್ಥಿ ಉಳ್ಳೇರು ಅಂಚೆನೆ ತೀವ್ರ ಪುರುಷಾರ್ಥಿಲ ಉಳ್ಳೇರು ರಡ್ಡನೆದಾದು ಏರು ಪುರುಷಾರ್ಥದ ಪ್ರಾರಬ್ಧ ಜೀವನ್ಮುಕ್ತಿ ಅವಸ್ಥೆದ ಸ್ಥಿತಿನ ಅನುಭವ ಮಲ್ತೊಂದುಲ್ಲೆರು ಅಂಡ ಕಡೆಯೇತ ಸಂಪೂರ್ಣ ಸ್ಥಿತಿ ಆದುಂಡು ದೇಹೊಡು ಇತ್ತಿಂಡಲ ಸಹ ವಿದೇಹಿ ಅವಸ್ಥೆದ ಅನುಭವ ಐದವರ ಮೂಜಿ ಸ್ಥಿತಿನ ತೂಪೆರು ಪುರುಷಾರ್ಥದ ಸ್ಥಿತಿಟು ಜಾಸ್ತಿ ಸಂಖ್ಯೆನು ತೂಪೆರು ಜೀವನ ಮುಕ್ತಿದ ಪ್ರಾರಬ್ಧ ಸೇವಾ ಕೇಂದ್ರದ ನಿಮಿತ್ತ ಆದುಪ್ಪುಂಡು ಅತ್ತುಂಡ ಎಡ್ಡೆ ಭಾಷಣ ಮಲ್ಪುನಾಕುಲಾದುಪ್ಪುಂಡು ಅತ್ತುಂಡ ಡ್ರಾಮಾ ಅನುಸಾರ ಬೇತೆ ಬೇತೆ ವಿಶೇಷ ಸೇವೆಡು ನಿಮಿತ್ತ ಆದುಪ್ಪುನಲ ಅತ್ತು ಇದು ಪ್ರಾರಬ್ಧವತ್ತು ಇನ್ನೊಂದು ಲಿಫ್ಟ್ ಆದುಂಡು ನನಾತ್ ದುಂಬು ಪಯರೆಗಾದು ಮಾತನ ಮೂಲಕ ಆಶೀರ್ವಾದನ ಪಡೆಯದಾಗಾದು ಅಂಡ ಪ್ರಾರಬ್ಧವಾದುಂಡು ಜೀವನ್ಮುಕ್ತಿ ಒವ್ವೆ ಬಂಧನ ಉಪ್ಪಡು ನಿಕುಲು ಒಂಜಿ ಚಿತ್ರಡು ತೊಜ್ಪವರತೆ ಸಾಧಾರಣ ಅಜ್ಞಾನಿ ಆತ್ಮನು ಮಸ್ತ್ ಬಲ್ಲಿರ್ದು ಕಟ್ಟಿಲೆಕ್ಕ ತೊಜ್ಪವೆರು ಅವು ಆದುಂಡು ಅಜ್ಞಾನಿ ಆತ್ಮಲೆಗ್ ಕರ್ಬದ ಸರಪಲಿ ಮಲ್ಲ ಮಲ್ಲ ಬಂಧನೊಲ ಆದುಂಡ ಅಂಡ ಜ್ಞಾನಿತು ಆತ್ಮ ಜೋಕ್ಲೆಗ್ ಮಸ್ತ್ ಸೂಕ್ಷ್ಮ ಅಂಚನೆ ಆಕರ್ಷಣೆ ಮಲ್ಪನಂಚಿನ ಧಾರುಲುಂಡು ತೋಜುನಂಚಿನ ಕರ್ಬದ ಸರಪಲಿ ಇತ್ತೆಜ್ಜಿ ಮಸ್ತ್ ಸೂಕ್ಷ್ಮ ಆದುಂಡು ರಾಯಲ್ ಆದುಂಡು ಪರ್ಸನಾಲಿಟಿಯನ್ನು ಅನುಭವ ಮಲ್ಪನಂಚಿನ ಆದುಂಡು ಅಂಡ ಆ ದಾರುಲು ತೀಯರೆ ತೋಜುಜಿ ತಮ್ಮ ಎಡ್ಡೆತನ ಬಂದು ಆಪುಂಡು ಅಂಡವು ಎಡ್ಡೆತನ ಆದುಪ್ಪುಜಿ ಅಕ್ಲೆಗ್ ಎಡ್ಡೆತನ ಬಂದು ಆದುಪ್ಪುಡು ಯಾನು ಮಸ್ತ್ ಎಡ್ಡೆದುಲ್ಲೆ ಬಂದು ಅಕ್ಲೆಗ್ ತೋಜುಂಡು ಎಂಕುಲು ಮಸ್ತ್ ದುಂಬು ಪೋಂದುಲ್ಲ ಬಂದ ಆದುಪ್ಪುಂಡು ಬಾಪ್ತಾದ ತೂವೊಂದುಲ್ಲೆರು ಈ ಜೀವನ ಬಂಧನದ ದಾರುಲು ಮೆಜಾರಿಟಿ ಆತ್ಮೋಡು ಇತ್ತುಂಡು ಭಲೆ ಒಂಜಾದುಪ್ಪಡು ಅತ್ತಂಡ ಅರ್ಧ ಆದುಪ್ಪಡು ಅಂಡ ಜೀವನ್ ಮುಕ್ತ ಮಸ್ತ್ ಮಸ್ತ್ ಕಡಿಮೆ ತೂಪೇರು ಬಾಪ್ತಾದ ತೂವೊಂದುಲ್ಲೆರು ಲೆಕ್ಕದ ಅನುಸಾರ ಇಂದು ರಡ್ಡನೆ ಸ್ಥಿತಿಯಾದುಂಡು ಜೀವನ ಮುಕ್ತ ಕಡೆತ ಸ್ಥಿತಿ ಅಂತ ಆದುಂಡು ದೇಹದ ಭಿನ್ನ ವಿದೇಹಿತನ ಈ ಸ್ಥಿತಿಗಾದ ಅಂಚನೆ ವಾ ಸ್ಥಿತಿಟ್ ಪನ್ಪೆರೋ ಐಕಾದು ಮಸ್ತ್ ಮಸ್ತ್ ಗಮನ ಕೊರಡಾಪುಂಡು ಮಾತ ಜೋಕುಲು ಕೇನ್ವೆರು ಸೊನ್ಪತ್ತೊರ್ಂಬ ಬರ್ಪುಂಡು ಇತ್ತೆ ಎಂಚಿನ ಆದುಂಡು ಎಂಚಿನ ಮಲ್ಪೊಡು ಎಂಚಿನ ಮಲ್ಪಡು ಎಂಚಿನ ಮಲ್ಪೆರ ಬಲ್ಲಿ ಬಾಪ್ತಾದ ಪನ್ಪೆರು ಸೊನ್ಪತ್ತೊರ್ಂಬದ ಚಕ್ರನು ಬುಡ್ಲೆ ಇತ್ತೆರ್ದು ವಿದೇಹಿ ಸ್ಥಿತಿತ ಮಸ್ತ್ ಅನುಭವ ಮಲ್ಪೊಡಾಪುಂಡು ಎಂಚಿನ ಮಾತ ಪರಿಸ್ಥಿತಿಲು ಬರ್ಪುಂಡು ಅಂಚನೆ ಬರ್ರೆಂಡು ಐಟು ವಿದೇಹಿ ಸ್ಥಿತಿದ ಅಭ್ಯಾಸ ಮಸ್ತ್ ಬೋಡಾಪುಂಡು ಆಯ್ನೆಡ್ದವರ ಬೇತೆ ಮಾತ ಪಾತೆರನು ಬುಡ್ದು ಇಂಚಾದು ಬುಡಿಯೇರು ಪನ್ಪುನವು ಈ ಪ್ರಶ್ನೆಯನ್ನು ಬುಡ್ದು ಬುಡ್ಲೆ ವಿದೇಹಿತನದ ಅಭ್ಯಾಸ ಮಲ್ಪನ ಜೋಕ್ಲೆಗು ಒವ್ವೆ ಪರಿಸ್ಥಿತಿ ಅಂಚನೆ ಒವ್ವೆ ಏರುಪೇರು ಪ್ರಭಾವ ಮಲ್ಪೆರೆ ಸಾಧ್ಯಜ್ಜಿ ಫಲೆ ಪ್ರಕೃತಿದ ಐನು ತತ್ತುಲು ಎಡ್ಡೆ ಏರುಪೇರಡು ಕಣಪುನ ಪ್ರಯತ್ನ ಮಲ್ಪುಡು ವಿದೇಹಿ ಸ್ಥಿತಿದ ಅಭ್ಯಾಸಿ ಆತ್ಮ ಅಚಲ ಅಡೋಲ ಪಾಸ್ವಿತಾನರ್ ಆಪುನ ಪುರಾವೆಯಾದುಂಡು ಬಾಪ್ತಾದ ಸಮಯ ಪ್ರತಿ ಸಮಯ ಸೂಚನೆಯನ್ನು ಸಹ ಕೊರೊಂದುಪ್ಪೇರು ಅಂಚನೆ ಕೊರೊಂದುರ್ಲೆರು ನಿಕುಲು ಯೋಚನೆ ಮಲ್ಪರು ಯೋಜನೆಯನ್ನು ಸಹ ತಯಾರು ಮಲ್ಪರು ಭಲೆ ಯೋಚನೆ ಮಲ್ಪಲೆ ಅಂಡ ಎಂಚಿನ ಆಪುಂಡು ಪಂಡ ಆಶ್ಚರ್ಯ ಅದು ಅತ್ತು ವಿದೇಹಿ ಸಾಕ್ಷಿಯಾದ ಯೋಚನೆ ಮಲ್ಪಲೆ ಅಂಡ ಯೋಚನೆ ಮಲ್ಪರು ಯೋಜನೆ ಮಲ್ಪಲೆ ಅಂಚನೆ ಕ್ಷಣಡು ಯೋಜನೆದ ಸ್ಥಿತಿನ ಮಲ್ತೊಂದು ನಡಪಲೆ ಇತ್ತೆ ಸ್ಥಿತಿತ ಅವಶ್ಯಕತೆ ಉಂಡು ಈ ವಿದೇಹಿ ಸ್ಥಿತಿರ್ದು ಪರಿಸ್ಥಿತಿನ ಸಹಜವಾದ ಪಾರು ಮಲ್ಪನ ಆದುಂಡು ಮೋಡಲು ಬತ್ತಂದು ಅಂಚನೆ ಪಿದರ್ದು ಪೋಂಡು ಪಂದಿತ್ತು ಲೆಕ್ಕನೆ ಅಂಚನೆ ವಿದೇಹಿ ಅಚಲ ಅಡೋಲ ಅದು ಗೊಬ್ಬುನು ತೂವೊಂದುಲ್ಲೆರು ಇತ್ತೆ ಅಂತಿಮ ಸಮಯನು
ಯೋಚನೆ ಮಲ್ಪರು ಅಂಡ ಅಂತಿಮ ಸ್ಥಿತಿನ ಯೋಚನೆ ಮಲ್ಪುಲೆ. 4 ಕಡೆತ ಸೇವೆದ ಸಮಾಚಾರ ಬಾಪ್ತಾದ ಕೇನೊಂದುಪ್ಪೇರು. ಅಂಚನೆ ಹೃದಯದ ಮಾತ ವಿಶ್ರಾಂತ ರಹಿತ ಸೇವಾದಾರಿಲೆಗೆ ಶುಭಾಶಯನು ಸಹ ಕೊರ್ಪೇರು. ಸೇವೆನ ಮಸ್ತ್ ಉಮ್ಮಂಗ ಉತ್ಸಾಹರ್ದು ಮಲ್ತೊಂದುಪ್ಪೇರು. ಅಂಚನೆ ದುಂಬುಲ ಮಲ್ತೊಂದು ಪೋಲೆ ಅಂಡ ಸೇವೆ ಅಂಚನೆ ಸ್ಥಿತಿದ ಸಮತೋಲನ ಒಂತೆ ಎ ಪಾಂಡಲ ಈ ಕಡೆ ಬಾಗದು ಪೋಪುನು ಅತಂಡ ಈ ಕಡೆ ಮಾಲ್ದು ಪೋಪುನು. ಕೆಲವು ಸರಿ ನನಂಜಿ ಕಡೆ ಮಾಲುಂಡು ಆಯ್ನೆರ್ದವರ ಮಸ್ತ್ ಸೇವೆ ಮಲ್ಪಲೆ ಬಾಪ್ತಾದ ಸೇವೆಗಾದ ನಿರಾಕರಣೆ ಮಲ್ಪುಜ್ಜೆರು. ನನಾತ್ ಜೋರಾದ ಮಲ್ಪಲೆ ಅಂಡ ಸೇವೆ ಅಂಚನೆ ಸ್ಥಿತಿತ ಸದಾ ಸಮತೋಲನ ದೀವೊಂದು ನಡಪಲೆ ಸ್ಥಿತಿನ ಮಲ್ಪುನೆಟ್ಟು ಒಂತೆ ಪರಿಶ್ರಮ ಪತ್ತುಂಡು. ಅಂಚನೆ ಸೇವೆ ಅಂತೂ ಸಹಜವಾದ ಆಪುನ ಐನೆರ್ದವರ ಸೇವೆದ ಬಲ ಒಂತೆ ಸ್ಥಿತಿರ್ದು ಜಾಸ್ತಿ ಆದು ಪೋಪುನು. ಸಮತೋಲನ ಇಡೀ ಅಂಚನೆ ಬಾಪ್ತಾದನ ಸರ್ವ ಸೇವೆ ಮಲ್ಪುನಂಚಿನ ಆತ್ಮದ ಸಂಬಂಧ ಸಂಪರ್ಕಡು ಬರ್ಪುನಂಚಿನ ಬ್ರಾಹ್ಮಣ ಪರಿವಾರದ ಆಶೀರ್ವಾದವನ್ನು ಪಡೆಯೊಂದು ನಡಪುಲೆ. ಈ ಆಶೀರ್ವಾದದ ಖಾತೆ ಮಸ್ತ್ ಜಮಾ ಮಲ್ಪಲೆ. ಇತ್ಯದ ಆಶೀರ್ವಾದದ ಖಾತೆ ನಿಕಲು ಆತ್ಮೋಡು ಈತು ಸಂಪನ್ನ ಆದುಪ್ಪಡು. ಒಯ್ದು ಬಾಪ್ತಾದರ್ದ ನಿಕಲ್ನ ಚಿತ್ರದ ಮೂಲಕ ಮಾತೆರೆಗಳ ಆಶೀರ್ವಾದಲು ತಿಕ್ಕೊಂದುಪ್ಪುಂಡು. ಮಸ್ತ್ ಜನ್ಮಡು ಆಶೀರ್ವಾದನು ಕೊರಡಾಪುಂಡು ಅಂಡ ಜಮ ಒಂಜೆ ಜನ್ಮಡು ಮಲ್ಪೊಡಾಪುನು. ಆಯ್ನೆರ್ದವರ ಎಂಚಿನ ಮಲ್ಪರು ಸ್ಥಿತಿನ ಸದಾ ದುಂಬುದಿ ಒಂದು ಸೇವೆಡು ದುಂಬು ಮುಂದುವರಿಯೊಂದು ಪೋಲೆ ಎಂಚಿನ ಆಪುಂಡು. ಈ ರೀತಿ ಯೋಚನೆ ಮಲ್ಪೊಚ್ಚಿ ಬ್ರಾಹ್ಮಣ ಆತ್ಮಗಾದು ಎಡ್ಡೆ ಅದುಂಡು ಎಡ್ಡೆನೆ ಆಯರುಂಡು ಅಂಡ ಸಮತೋಲನ ದೀವೊಂದಿನ ಕೆಳಗೆ ಸದಾ ಎಡ್ಡೆನೆ ಆಪುಂಡು. ಸಮತೋಲನ ಕಡಿಮೆ ಎತ್ತಿಂಡ ಕೆಲವೊಂದ್ಸರಿ ಎಡ್ಡೆವು ಕೆಲವೊಂದ್ಸರಿ ಎಡ್ಡೆವು ಒಂತೆ ಎಡ್ಡೆವು ಕೇನೊಂದರತ್ತೆ ಎಂಚಿನ ಮಲ್ಪೊಡು ಬಂದು ಪ್ರಶ್ನಾರ್ಥಕ ಚಿಹ್ನೆ ಯೋಚನೆ ಮಲ್ಪುನ ಲೆಕ್ಕೊಡ್ದುಲ ಆಶ್ಚರ್ಯವಂತ ಆದು ಯೋಚನೆ ಮಲ್ಪುನ ಸಮಾಪ್ತಿ ಮಲ್ಪುಲೆ. ಈ ರೀತಿ ಅಂತೂ ಆಪುಜಿ ಅತ್ತೆ ಇತ್ತೆ ಅಂತೂ ಆಪುಜಿ ಅತ್ತೆ ಇಂದು ಸ್ಥಿತಿನ ಮಿತ್ತು ತಿರ್ತು ಮಲ್ಪುಂಡು ತೆರಿಂಡೆ ಎಡ್ಡ ವಿಷಯ. ವಿದೇಶಿಯರ್ನ ಗುಂಪು ಲಕ್ಕಲೆ ವಿದೇಶಿಯರ್ಡಲ ಸಹ ಒಂಜಿ ವಿಶೇಷತೆ ಬಾಪ್ತಾದಾಗ ಮಸ್ತ್ ಎಡ್ಡೆ ಆದುಪ್ಪುಂಡು. ಅವು ಮಾತೆರಡಲ ಮಸ್ತ್ ಉಮ್ಮಂಗ ಉತ್ಸಾಹ ಉಂಡು. ವಿದೇಶದ ಕೋಣೆ ಕೋಣೆ ಮೂಲೆ ಮೂಲೆಡ್ಲ ಬಾಬನ ಸ್ಥಾನನು ನಿರ್ಮಾಣ ಮಲ್ಪೊಡು. ಅಂಚನೆ ಮಲ್ತದಲ ಉಳ್ಳೆರು. ಈ ವರ್ಷ ಏತು ಹೊಸ ಸ್ಥಾನನು ನಿರ್ಮಾಣ ಮಲ್ತೆರು. ಸಂದೇಶ 4 ಕಡೆ ತಿಕ್ಕಡು ಪನ್ಪನ ಎಡ್ಡೆ ಉಮ್ಮಂಗ ಉಂಡು. ಈ ಲಕ್ಷ ಮಸ್ತ್ ಎಡ್ಡೆ ಆದುಂಡು. ಒಲ್ಪ ಪೋಂಡಲ ಅಲ್ಪ ಏರನಾಂಡಲ ನಿಮಿತ್ತ ಅದು ಮಲ್ಪನ ಸೇವೆದ ಲಕ್ಷ ಎಡ್ಡೆ ಆದು ದೀಪೇರು. ಈ ವಿಶೇಷತೆ ಉಂಡು. ಪ್ರತಿಯೊರ್ಲ ಏತಾಪುಂಡೋ ಆತು ಅಕ್ಲೆನು ನಿಕಲ್ನ ಕೈತಲ್ಲು ಸೇವೆಗೆ ನಿಮಿತ್ತ ಅದು ಮಲ್ಪನ ಆಫರ್ ಸಹ ಮಲ್ಪೇರು. ಅಂಚನೆ ಪ್ರಾಕ್ಟಿಕಲ್ಲ ಸಹ ಮಲ್ಪೇರು. ಇಲ್ಲಿ ಇಲ್ಲಲ್ಲ ಸಹ ಬಾಪ್ತಾದನ ಇಲ್ಲು ಬಂದು ಯೋಚನೆ ಮಲ್ಪೇರು. ಈ ಉಮ್ಮಂಗ ಉತ್ಸಾಹ ಮಸ್ತ್ ಎಡ್ಡೆ ಆದುಂಡು. ಐನೆರ್ದವರ ಈ ಉಮ್ಮಂಗ ಉತ್ಸಾಹಗಾದು ಬಾಪ್ತಾದ ಅಡ್ವಾನ್ಸ್ ದುಂಪಾರೆಗಾದು ಶುಭಾಶಯನ್ ಕೊರಂದುಲ್ಲೆರು. ಬಾಪ್ತಾದ ವಿದೇಶಿ ಪಂಡ ವಿಶ್ವ ಕಲ್ಯಾಣೋಡು ನಿಮಿತ್ತ ಆಪುನ ಜೋಕ್ಲೆಗೆ ಇನ್ನೇನೆ ಪನ್ಪೇರು. ಇತ್ತೆ ಸೇವೆ ಅಂಚನೆ ವಿದೇಹಿ ಅವಸ್ಥೆರು ನಂಬರ್ 1 ವಿದೇಶಿ ಜೋಕುಲು ಆವಡೆ ಆಪುಂಡು. ಆವೊಡೆ ಏಪ ಸ್ವಲ್ಪ ತೊರ್ಬುಡು ಅತ್ತುಂಡ 2,000 ಆಪರ ಏಪ ಅತ್ತು ಇತ್ತೆ ಅವ್ಯಕ್ತ ಬಾಬಾ ಪಾಲನೆದ ಪ್ರತ್ಯಕ್ಷ ಸಾಕ್ಷಿನ ಕೊರಡು. ಎಂಚ ಬ್ರಹ್ಮ ಬಾಬಾ ಅವ್ಯಕ್ತಾದ ವಿದೇಹಿ ಸ್ಥಿತಿತ ಮೂಲಕ ಕರ್ಮಾತೀತಯರು ಐರ್ದವರ ಅವ್ಯಕ್ತ ಬ್ರಹ್ಮನ ವಿಶೇಷ ಪಾಲನೆದ ಪಾತ್ರ ಆದುಲ್ಲೇರು. ಆಯ್ನೆರ್ದವರ ಅವ್ಯಕ್ತ ಪಾಲನೆದ ರೆಸ್ಪಾಂಡ್ ಅತ್ತನ ಪ್ರತಿಕ್ರಿಯೆ ಕೊರ್ರೆಗಾದುಂಡು. ವಿದೇಹಿ ಆಪುನವು ಸೇವೆ ಅಂಚನೆ ಸ್ಥಿತಿದ ಸಮತೋಲನದ ಪ್ರತಿಕ್ರಿಯೆ ಸರಿಯೇ ಒಪ್ಪಿಗೆ ಉಂಡೆ ಮಲ್ಪೊಡಾಪುಂಡು. ಬಾಪ್ತಾದ ಈ ರೀತಿ ಯೋಚನೆ ಮಲ್ಪುಜಿರು ತೂಕ ಯೋಚನೆ ಮಲ್ಪುಗ ಅತ್ತು ಮಲ್ಪೊಡಾಪುಂಡು. ನಿಕಲ ಭಾಷೆಡ್ ಪನ್ಲೆ ಮಲ್ಪೊಡಾಪುಂಡು. ಏರ್ ಮಾತೆರ್ಲ ಟಿವಿಡ್ ತೂವೊಂದುಪ್ಪೇರು ಅಕುಲು ಮಾತೆರ್ಲ ಸಹ ಈ ರೀತಿ ಪಣಂದುಪ್ಪೇರತ್ತೆ. ಬಾಪ್ತಾದ ತೂವೊಂದುಲ್ಲೇರು ಭಲೆ ಭಾರತಡು ತೂವೊಂದುಪ್ಪಡು ಅತ್ತಂಡ ವಿದೇಶಡು ತೂವೊಂದುಪ್ಪಡು ಅಂಡ ಮಾತೆರೆಗ್ಲ ಉಮ್ಮಂಗ ಬರ್ಪುಂಡು. ಎಂಕುಲು ಮಲ್ಪ ಪಂದು ಎಂಕುಲು ಮಲ್ಪೊಡಾಪುಂಡು. ಅಡ್ವಾನ್ಸ್ ಆದು ಶುಭಾಶಯಲು ಎಡ್ಡೆ ವಿಷಯ. ವಿದೇಶದ ಮಸ್ತ್ ಸಹೋದರ ಸಹೋದರಿಯರು ಸುರುತ್ತ ಸರಿ ಬೈದೆರು. ರಿಟ್ರೀಟ್ ಬರ್ಪುನ ಗೆಸ್ಟ್ ಪಂಡ ಅತಿಥುಲು ಸಹ ಕುಲ್ದೇರು. ಮಸ್ತ್ ಎಡ್ಡೆವು ಮಾತೆರ್ಲ ನಂಬರ್ 1 ದೆತೊನ್ನಕುಲಾದುಲ್ಲೇರು. ಮಸ್ತ್ ಎಡ್ಡೆವು ಅತಿಥಿ ಆದು ಬೈದಾರ. ಅಂಚೆನೆ ಬಾಬನ ಜೋಕುಲು ಅಧಿಕಾರಿಯಾದು ಬುರ್ತೇರು ಅತ್ತೆ ಅಧಿಕಾರಿಯಾದುಲ್ಲರ ಮಸ್ತ್ ಎಡ್ಡೆವು. ಇತ್ತೆ ದುಂಬು ಪೋಂದು ಪೋಳೆ ಆಸ್ಪತ್ರೆದ ಟ್ರಸ್ಟಿನೊಟ್ಟಿಗೆ ಮಾತೆರ್ಲ ಡಬಲ್ ಟ್ರಸ್ಟಿ ಆದುಲ್ಲೇರು. ಒಂಜಿ ಪ್ರವೃತ್ತಿಡು ಇತ್ತೊಂದು ಟ್ರಸ್ಟಿ ಅಂಚನೆ ರಡ್ಡನೆ ಆಸ್ಪತ್ರೆಡು ಇತ್ತೊಂದು ಟ್ರಸ್ಟಿ ಆಸ್ಪತ್ರೆಡ್ಲ ಟ್ರಸ್ಟಿ ಅಂಚನೆ ಜೀವನೋಡ್ಲ ಟ್ರಸ್ಟಿ ಎಡ್ಡೆ ವಿಷಯ. ಆಸ್ಪತ್ರೆ ಆತ್ಮದ ಸೇವೆ ಮಲ್ತೊಂದುಂಡು. ಅಂಚನೆ ಶರೀರದ ಸೇವೆನು ಮಲ್ಪುಂಡು.
ಐದವರ ಡಬಲ್ ಸೇವೆ ಆಪುಂಡು ಅಂಚಂದ ಏರು ನಿಮಿತ್ತ ಅದುಪ್ಪುನ ಆತ್ಮಲಾದುಲ್ಲೆರು ಅಕ್ಲಿಗ್ಲ ಡಬಲ್ ಆಶೀರ್ವಾದಗಳು ತಿಕ್ಕೊಂದುಪ್ಪುಂಡು ಮಸ್ತ್ ಎಡ್ಡೆ ಯೋಜನೆಯನ್ನು ಮಲ್ತಿದಾರತ್ತೆ ಸೇವೆದ ಚಾನ್ಸ್ ದೆತೊನ್ನವು ಪಂಡ ಚಾನ್ಸಲರ್ ಆಪುನವು ಆ ಚಾನ್ಸಲರ್ ಅತ್ತು ಆತ್ಮಿಕ ಯೂನಿವರ್ಸಿಟಿದ ಚಾನ್ಸಲರ್ ಎಡ್ಡೆ ವಿಷಯ ಆಸ್ಟ್ರೇಲಿಯಾದಕಲು ಒಲಿಂಪಿಕ್ಸ್ ಗೊಬ್ಬುದ ಸಮಯ ಮಲ್ಲ ಕಾರ್ಯಕ್ರಮವನ್ನು ಮಲ್ಪನ ಯೋಜನೆ ತಯಾರು ಮಲ್ತೊಂದುಲ್ಲೆರು ಬಾಪ್ದಾದಗು ಯೋಜನೆಯನ್ನು ತೊಜ್ಪೇರು ಒಲ್ಪ ಉಮ್ಮಂಗ ಉತ್ಸಾಹ ಉಂಡು ಅಂಚನೆ ಮಾತೆರ್ನಲ್ ಸಹ ಮತ ಉಂಡು ಐದವರ ಒಲ್ಪ ದೇಗ್ ಮತ ಉಂಡು ಬೊಕ್ಕ ಉಮ್ಮಂಗ ಪಂಡ ಒಲ್ಪ ಏಕಮತ ಉಂಡು ಅಲ್ಪ ಉಮ್ಮಂಗ ಉತ್ಸಾಹ ಉಂಡು ಸಫಲತೆ ಅಂತೂ ಇತ್ತದೇ ಉಂಡು ಎಡ್ಡೆ ವಿಷಯ ಭಲೆ ಮಲ್ಪುಲೆ ವಿದೇಶಡು ಪುದರನ್ನು ಪಡೆತರು ಮಸ್ತ್ ಎಡ್ಡ ವಿಷಯ ಏರ್ ಮಾತೆಲ್ಲ ಭಾರತದ ಬೈದರು ಭಾರತಕ್ಲೆಗಂತೂ ವಿಶೇಷ ನಶೆ ಉಂಡು ಬಾಪ್ತಾದ ಭಾರತೊಡೆ ಅವತರಿತಾದುಲ್ಲೆರು ಅಂಚನೆ ಜೊತೆ ಮೆಲನ ಮಲ್ಪೆರ ಬರ್ಪೆರಂದೆತ್ತಂಡ ಭಾರತೊಡೆ ಬರ್ಪೆರು ಐದವರ ರಡ್ಡೆ ತಾತು ನಶೆ ಆಯ್ಡತ್ತೆ ಭಾರತದಕ್ಲೆ ವಿದೇಶಡ್ಲ ಸಂದೇಶನು ಕೊರ್ಪೆರು ಅಂಚ ಅಂದ ಭಾರತದಕ್ಲು ವಿದೇಶಡ್ಲ ಸಹ ತಮ್ಮ ಪರಿವಾರನು ನಾರ್ದು ಒಂಜಿ ಪರಿವಾರವಾದ ಮಲ್ಪೆರು ಐಕಾದೆ ಭಾರತವಾಸಿ ಜೋಕುಲು ನಾವು ಸದಾ ಮಹತ್ವ ಉಂಡು ಅಂಚನೆ ಭಾರತದ ಮಹತ್ವ ಹೆಚ್ಚಾದು ಪಂಡಿತ್ತಂಡ ಭಾರತವಾಸಿನ ಮಹತ್ವ ಅಂತೂ ಇತ್ತದೇ ಉಂಡು ಐನೆರ್ದವರ ಏರು ಮಾತ ಪೊಸ ಪರತ್ತು ಜೋಕುಲು ಬೈದಿರು ಮಾತೆಲ್ಲ ಪ್ರೀತಿ ಇರ್ದು ಮುಟ್ಟುದಾರು ಬಾಪ್ತಾದ ಮಾತ ಜೋಕುಲ್ನ ಸ್ನೇಹ ಅಂಚನೆ ನಾಲ್ಕು ಕಡೆತ ಸೇವೆದ ಸಹಯೋಗವನ್ನು ತೂದು ಖುಷಿಯಾದುಲ್ಲೆರು ಅಂಚನೆ ಜೋಕುಲ ಸಹ ಖುಷಿಯಾದುಲ್ಲರತ್ತೆ ಪಂಡು ಸಹ ಖುಷಿನ ಕಡಿಮೆ ಮಲ್ತು ನೋಡ್ಚಿ ಇಂದು ವಿಶೇಷವಾಯಿನ ಬಾಬನ ಖಜಾನೆಯಾದು ಐನೆರ್ದವರ ಏಪಲ ಸಹ ಖುಷಿನ ಬುಡೋಡ್ಚಿ ಸದಾ ಖುಷಿಯಾದುಪ್ಪುಲೆ ಎಡ್ಡ ವಿಷಯ ನಾಲ್ಕು ಕಡೆತ ಸರ್ವಶ್ರೇಷ್ಠ ಭಾಗ್ಯವಂತ ಸರ್ವಶ್ರೇಷ್ಠ ಖಜಾನೆದ ಮಾಲೀಕ ಸದಾ ಸೇವೆ ಅಂಚನೆ ಸ್ಥಿತಿತ ಸಮತೋಲನ ದೀವಣ್ಣಂಚಿನ ಜ್ಞಾನಿತು ಆತ್ಮ ಸರ್ವಶಕ್ತಿ ಸಂಪನ್ನ ಆತ್ಮಲೆಗ್ ಸದಾ ಬಂಧನ ಮುಕ್ತ ಜೀವನ್ಮುಕ್ತಿ ಆತ್ಮಲೆಗ್ ಬಾಪ್ತದ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ವರದಾನ ಪರಮಾತ್ಮನ ಕಾರ್ಯೋಡು ಸಹಯೋಗಿಯಾದೀತದು ಸರ್ವೀರ್ನ ಸಹಯೋಗವನ್ನು ಪ್ರಾಪ್ತಿ ಮಲ್ತೊನ್ನ ಸಫಲತಾ ಸ್ವರೂಪ ಭವ ಒಲ್ಪ ಮಾತಿನಲ್ಲಿ ಉಮ್ಮಂಗ ಉತ್ಸಾಹ ಉಂಡು ಅಲ್ಪ ಸಫಲತೆ ತನ್ನಾತಿಗೆ ಕೈತಲ್ಗ ಬರ್ಪುಂಡು ಕೆಕ್ಕಿಲ್ದ ಮಾಲೆಯಾದ ಬಿಡ್ಪುಂಡು ಒವ್ವೆ ವಿಶಾಲ ಕಾರ್ಯಡು ಪ್ರತಿಯೊರ್ನ ಸಹಯೋಗದ ಬಿರೆಲು ಉಪ್ಪೊಡು ಸೇವೆದ ಅವಕಾಶ ಪ್ರತಿಯೊರಿಯಗಲ ಉಂಡು ಒವ್ವೆ ಕಾರಣಲ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ ದೇಪಂಡ ಯಾನು ಮಲ್ಪೆರೆ ಸಾಧ್ಯ ಇಜ್ಜಿ ಸಮಯ ಇಜ್ಜಿ ಪಂದು ಲಕ್ಕೊಂದು ಕುಲ್ಲೊಂದು 10 ನಿಮಿಷಲ ಸೇವೆನು ಮಲ್ಪುಲೆ ಆರೋಗ್ಯ ಸರಿ ಇಜ್ಜಿ ಪಂದಿತ್ತಂಡ ಇಲ್ಲಲ್ ಕುಲ್ದು ಮಲ್ಪರು ಮನಸ್ಸಿರ್ದು ಸುಖತ ವೃತ್ತಿ ಸುಖಮಯ ಸ್ಥಿತಿರ್ದು ಸುಖಮಯ ಸಂಸಾರನು ತಯಾರು ಮಲ್ಪರು ಪರಮಾತ್ಮನ ಕಾರ್ಯಡು ಸಹಯೋಗಿ ಅದು ಪರಂದಿತ್ತಂಡ ಸರ್ವೇನು ಸಹಯೋಗ ತಿಕ್ಕೊಂಡು ಸ್ಲೋಗನು ಪ್ರಕೃತಿ ಪತಿದ ಸ್ಥಾನಡು ಸ್ಥಿತಾದುಪ್ಪುನ ಉಪ್ಪರು ಪಂದಿತ್ತಂಡ ಪರಿಸ್ಥಿತಿಡು ಅಪ್ಸೆಟ್ ಆಪುಜರು ಅಚ್ಚ ಓಂ ಶಾಂತಿ.